ಸಿ ಸೆಕ್ಷನ್ ಡೆಲಿವರಿ ಸ್ಟೋರಿನ ಪನ್ಪೆ ಬಂದು ಮಕ್ಕ ಯಾನ್ ಮಲ್ತಿನ ತಪ್ಪು ನಿಕ್ಕಲ್ ಮಲ್ಪರ ಪೋಡ್ಚಿ ರಡ್ಡ್ ಸಿಸರಿಯನ್ ಅವರ ಮೇನ್ ರೀಸನ್ ಎಲ್ಲ ಸೇಮ್ ಮುಂಜೇ ಪ್ರಾಬ್ಲಮ್ 35 weeks ಡೆಲಿವರಿ ಆಗಿ ಅದು ಆಪರೇಷನ್ ಮಾಡ್ಬಿಡು ಬಾಲೆ ಬ್ರೀತ್ ಉಸಿರಾಡ್ರ ಅವನಿಗೆ ಸಡನ್ ಆಪರೇಷನ್ 2021 ಪ್ಲಸ್ 2025 ಎತ್ತು ಡಿಫ್ರೆನ್ಸ್ ಉಂಡು ಬಂಡಾಗ ಎಲ್ಲ ಡೆಲಿವರಿದ ವಿಷಯ ಬಂದಾಗ ಕೈ ಪೂರ ರೋಮ ಪೂರ ಸತ್ತಾಪುಣು ವೈಟ್ ಕುಜಲಿತ್ತು ಚೂರು ಕುಜಲ ಇಲ್ಲಿ ಪಿಳಿ ಪಿಳಿ ಕಣ್ಣ ಅದು ಉಲಾಯಿ ಪಾಪುನ ಚೂರು ತುಂಬ ಈಗ ಬಾಲ್ಯದ ಮೂಮೆಂಟ್ ಆಗೋದಿತ್ತು ಅಂಜಿ ಬಸ್ತ್ ಗಟ್ಟಿ ಕಲ್ಲದಲ್ಲ ಗಟ್ಟಿ ಗಟ್ಟಿ ಅದಿತ್ತು ಗೆಲ್ಲನಾಗ ಈಗ ಪೋಡಿಗೆಲ್ಲ ಅವನುಂಡು ಯಾನ ಹತ್ತು ಆ ಬೇಲಿ ತಡತೊಂಡೆಲ್ಲ ಬಂದ ಅವನುಂಡು 5.5 ಗಂಟೆ ಮುಟ್ಟ ಹೆಂಗ್ ಒಂದು ನಾರ್ಮಲ್ ಡೆಲಿವರಿದ ಪೇನ್ ನಾನು ಆ ಟೈಪ್ ಹಿಡಿತೇನೆ ನೀವು ಸತ್ತಿ ಪೂಪೆ ಸೈಪೆ ಸೈ ಹೊಡಿ ಕಾಪುಜಿ ಅವನಿಜ್ಜೆ ಒಂದು ದಾಯಿ ಎಂಕ ಸಿಸರಿಯನ್ ಮಲ್ಪೇರಂದು ಕನ್ಫರ್ಮ್ ಡಾಕ್ಟರ್ಲ ಬಂಡೇರಿ ಈಗ ಸಿಸರಿಯನ್ ಆಪು ನಾರ್ಮಲ್ ಡೆಲಿವರಿ ಆಪುಜಿ ಬೊಕ್ಕ ದಾಯಿ ಬೇನೆ ಕೊರೊಂದು ಬೇರೆ ಪೊಣ್ಣ ಜನ್ಮನೆ ಬೊರ್ಚಿ ನಾನಿನ್ ಕಾದಲ್ಲ ಮೂಲೆ ಬೇನೆ ತಿನ್ನೋದಿತ್ತಾನೆ ಈ ಪೆಕ್ಕಡು ಡೆಲಿವರಿ ಅಕ್ಲು ಕಲ್ಕೊಂದುಲೇರು ಅವು ಬೋಡಿಗೆ ಇಂಚಿನ ಎನ್ನ ಬೇನೆ ಎಂಕ ರಡ್ಡು ಮೇಲ್ ಅದು ಮರ್ಲು ಬರ್ತದೆ. ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮತ್ತೆಲ್ಲ ಇಂಚೆಲ್ಲರೂ ಐ ಹೋಪ್ ನಿಖಿಲ್ ಕೂಡ ಹುಷಾರುಲ್ಲರು ಎಲ್ಲ ಹುಷಾರಿಲ್ಲೆ ಇನ್ನಿತ್ತ ವೀಡಿಯೋ ಮಾಡ್ಕೊಳ್ಳೋ ಉದ್ದೇಶ ಆಲ್ರೆಡಿ ನಿಖಿಲ್ ತಮ್ಮನೆ ತೂದಿಪ್ಪರೆ ಏನ ಟಾಪಿಕ್ ಇಡೋದು ಪತ್ತೋ ಬೈದೆ ವೀಡಿಯೋ ಮಲ್ಪರೆ ನೀನ ವೀಡಿಯೋ ಮಲ್ಪಟ್ಟು ಬಂದು ಆಲ್ರೆಡಿ ನಿಖಿಲ್ ತಮ್ಮನೆ ತೂದ್ ನಕ್ಲೆ ಗೊತ್ತಾವು. ಓಕೆ ವೀಡಿಯೋನು ಕಂಟಿನ್ಯೂ ಅನ್ಕ. ಓಕೆ ಗೈಸ್ ನಾನು ಕೋಡನೆ ಕಡೆ ಬಂದಿದ್ದೆ ಒಂಜಿ ವೀಡಿಯೋದ ಕೂಡ ಬಂದಿದ್ದೆ ಎಲ್ಲ ಸಿ ಸೆಕ್ಷನ್ ಡೆಲಿವರಿ ಸ್ಟೋರಿನಲ್ಲಿ ಪನ್ಪೆ ಬಂದೆ ಇನ್ನು ಫಸ್ಟ್ ಆ್ಯಂಡ್ ಸೆಕೆಂಡ್ ರಡ್ಲ ಸಿಸರಿಯನ್ ಡೆಲಿವರಿ ಸ್ಟೋರಿನಲ್ಲಿ ಪನ್ಪೈನೆ. ಓಕೆ ಮಸ್ತ್ ಡಿಲೇ ಮಾಡ್ಕೊಂಡು ಬರ್ಚಿ ಮಕ್ಕ ಯಾನ್ ಮಲ್ತಿನ ತಪ್ಪು ನಿಕ್ಕಲ್ ಮಲ್ಪರ ಪೋಡ್ಚಿ ಅಂದ ಒಂದು ಇದು ಪ್ರೆಗ್ನೆನ್ಸಿ ಟೈಮ್ ನಮ್ಮ ಪ್ರತಿ ಒಂಜಿ ವಿಷಯ ಎಲ್ಲ ಕೇರ್ ಮಾಡ್ಕೊಡಪ್ಪ ಪ್ರತಿ ಒಂಜಿ ಬೆಳ ನಮ್ಮ ಒಂಜೇ ಜೀವ ಆಯ್ತು ನಮ್ಮನ್ನ ಬಂಜಿರೋ ಒಂಜಿ ಜೀವ ಉಪ್ಕೊಂಡು ಬಂದಾಗ ನಮ್ಮ ಅವೇನು ಡೆಫಿನೆಟ್ಲಿ ಅವೇನು ಕೇರ್ ಮಲ್ಪೊಡೆ ದಯಪೆಲ್ಲ ನಮ್ಮವದ ಕೇರ್ ಮಲ್ಪೊಡೆ ಆಪುಡು. ಸೊ ಯಾನು ಐನಾತೆ ನಡ್ದು ತೀರ್ನಾತೆ ಅಲ್ಲಿ ಕೇರ್ ಮಲ್ತೆ ಬಟ್ ಇಲ್ಲ ರಡ್ಡ್ ಸಿಸರಿಯನ್ ಅವರ ಮೇನ್ ರೀಸನ್ ಎಲ್ಲ ಸೇಮ್ ಮುಂಜೇ ಪ್ರಾಬ್ಲಮ್ ಅದಕ್ಕೆ ಪಬುಷಿ ಪ್ರೇಮೇಚರು 35 weeks ಡೆಲಿವರಿ ಆಗಿ ಬ್ರಾಂಚಿ ರಿಟರ್ನ್ ಬೇಬಿ ಬಟ್ ಎಲ್ಲ ಏಮೇನೆಲ್ಲ ಸೇಮ್ ಪ್ರಾಬ್ಲಮ್ ಮಾಡಿ ಇಂಕ ಬೇಗ ಡೆಲಿವರಿ ಆಪಲ ಕಾಣ್ಲಿಪ್ಪಂಡ ಸಿಸರಿಯನ್ ಡೆಲಿವರಿ. ಸೊ ಓಕೆ ಮಸ್ತ್ ಡಿಲೇ ಮಾಡ್ಕೊಂಡ್ಬಿಡ್ಚಿ ಬೇಗ ಬಂದೆ ಇದೇ ಫಸ್ಟ್ ಎಂಕ್ ಏನಪ್ಪ ನಾನು ಇಲ್ಲ ಡಿಪ್ನಾಗ ಸಡನ್ ಎಂಕ್ ಪೇನ್ ಸ್ಟಾರ್ಟ್ ಆನ್ ಬಂಜಿಬೇನೆ ಫಸ್ಟ್ ಡೆಲಿವರಿ ಇದೆ ಫಸ್ಟ್ ಬಬುಶುನ ಡೆಲಿವರಿ ಮಲ್ಪನ ಏನೊಂದು ಬಂಜಿಬೇನೆ ಸ್ಟಾರ್ಟ್ ಆನ್ ಬುರ್ದು ಬಂಜಿಬೇನೆ ಗಡಿ ಬರ್ಪು ಬಂಜಿಬೇನೆ ಅಂಚೆ ಸ್ಟಾರ್ಟ್ ಆನ್ ಇಮಿಡಿಯೇಟ್ ಆದ್ಮೇಲೆ ಪೂರ ಕಾಲ್ ಮಲ್ತೆ ಮಾಮಿ ಪೂರ ಬರ್ತೀರಿ ಇಮಿಡಿಯೇಟ್ ಅದು ಎಂಕಲು ಹಾಸ್ಪಿಟಲ್ ಪೋಯ ಕಾಸರಗೋಡು ಗೌರ್ಮೆಂಟ್ ಹಾಸ್ಪಿಟಲ್ ಪೋಯ ಏನ ಡಾಕ್ಟ್ರು ಪ್ರೈವೇಟ್ ಇರ್ತೀನಿ ಬಟ್ ಆರು ಗೌರ್ಮೆಂಟ್ ಹಾಸ್ಪಿಟಲ್ ಡಾಕ್ಟ್ರ್ ಬಟ್ ಆರು ಕ್ಲಿನಿಕ್ ಇರ್ತೀನಿ ಆರ ಪ್ರೈವೇಟ್ ಫೋನ್ ಇರ್ತೀನಿ ಚೆಕಪ್ಗೆ ಪೂರ. ಸೊ ಒಂದು ಆರು ಗೌರ್ಮೆಂಟ್ ಹಾಸ್ಪಿಟಲ್ ಇರ್ತೀರಿ. ಸೊ ನಾನು ಅಡ್ಮಿಟ್ ಮಾಡ್ತೀರಿ ಅಡ್ಮಿಟ್ ಮಾಡ್ತಾದ್ಬೇಕ ಏನಪ್ಪ ಅಂಡ ಇಂಕ ಸ್ಕ್ಯಾನಿಂಗ್ ಏನು ಹೇಳ್ಬೇಕು ಏನೋ ಪ್ರಾಬ್ಲಮ್ ಇತ್ತು ಪಂಡ ಅಮ್ಯೂಟಿಕ್ ಫ್ಲೂಯಿಡ್ ನೀರು ಕಡಿಮೆ ಇತ್ತು ಇಮಿಡಿಯೇಟ್ ಅದು ಆಪ್ರೇಷನ್ ಮಾಡ್ಬಿಡು ಬಾಲೆಗೆ ಬ್ರೀತ್ ಉಸಿರಾಡ್ರ ಅವನಿಗೆ ಬ್ರೀದಿಂಗ್ ಪ್ರಾಬ್ಲಮ್ ಆಗ್ಬಿಡು ಬಾಲೆಗೆ. ಸೊ ಅಂಚ ಇಮಿಡಿಯೇಟ್ ಅದು ಆಪ್ರೇಷನ್ ಮಾಡ್ಬಿಟ್ಟು ಬಂದ ಓಕೆ ಬಂಡ ಇತ್ತೆ ಅವಳು ಏನಪ್ಪ ಅಂಡ ಬಾಲೆಗೆ ಏನಾರ ಪ್ರಾಬ್ಲಮ್ ಅಂಡ NICU ಹಿಡ್ದು ಬಿಡೋದು. ಸೊ ಅವಳು NICU ಒಂದು ಇಜ್ಜಾನ್ ಕಾಲಿಜ್ಜಾನ್. ಸೊ ಅಂಚ ಬೋಡೋದು ಹೆಂಗೆ ನಾನು ಇಮಿಡಿಯೇಟ್ ಆದ ಡಾಕ್ಟ್ರು ನಾನು ಲೇಡಿ ಕೋಶನ್ ಹಾಸ್ಪಿಟಲ್ ಮ್ಯಾಂಗ್ಳೂರಿಗೆ ಇನ್ನು ಡಾಕ್ಟ್ರ್ ಪಂತು ಇಮಿಡಿಯೇಟ್ ಅದು ಶಿಫ್ಟ್ ಮಾಡ್ತೀರಿ ನಾನು ಆ್ಯಂಬುಲೆನ್ಸ್ ಎಂಕಲು ಆ್ಯಂಬುಲೆನ್ಸ್ ಇರಲ್ಲ ಪಂಡ ಒಂಜಿ ಇದು ಕಾಸರಗೋಡು ಕುಡ್ಲಾಗ ಪೋಡ್ಬಂಡು ಸಾಧಾರಣ ಆ್ಯಂಬುಲೆನ್ಸ್ದಾಗ ಸುಮಾರು ದೆಪ್ಪೇರು ಅಮೌಂಟ್ ಬಟ್ ಹೆಂಗೆ ಹೇಳಬೇಡ ಡಾಕ್ಟರ್ ಇನ್ಫ್ಲೂಯೆನ್ಸ್ಡ್ ಏನಂಗೆ ಗೊತ್ತಿಸಿ ಎಂಕ್ಲೆಗ್ ಒಂದು ಫೀಸ್ ಆ್ಯಂಬುಲೆನ್ಸ್ ಚಾರ್ಜ್ ಓಲಾಗೆ ತುಂದಿಜೇರು. ಸೊ ಒಂದು ಸ್ವಲ್ಪ ಆ್ಯಂಬುಲೆನ್ಸ್ ಪೋಯ ಅಂಕಲ್ ಪೋದೈನ ಹಿಡ್ಬೇಕು ಆ ಲೇಡಿ ಕ್ವಶನ್ ಅವಳು ಅಡ್ಮಿಟ್ ಮಾಡ ಫುಲ್ ಅಕ್ಲ ಪ್ರೊಸೀಜರ್ ಇಪ್ಪುಂಡು ಕೆಲವು ಒಂಚಿ ಈ ಸ್ಕ್ಯಾನಿಂಗ್ದ ರಿಪೋರ್ಟು ತುಂಬ ಟೆಸ್ಟ್ದ ರಿಪೋರ್ಟ್ ಪೂರ ತೂದೈನ ಹಿಡ್ದಕ್ಕೆ ಕೂಡ ಅಕ್ಕಲು ಸ್ಕ್ಯಾನ್ ಮಲ್ಪೇನು ಸ್ಕ್ಯಾನ್ ಮಲ್ತದ್ಬೇಕ ಕೂಡ ಇಮಿಡಿಯೇಟ್ ಅದು ಅಡ್ಮಿಟ್ ಆಗಿ ಹಿಡ್ಬೇಕು ಏನಂತ ಪಂಡ ಎನ್ನ ಬಬುಶನ ವಿಷಯ ಬಬುಶನ ಡೆಲಿವರಿ ಟೈಮ್ ಪಂಡ ಮಸ್ತ್ ಎಂಕ್ ಪೇನ್ ಹೆಂಗೆ ದಾಲ ಗೊತ್ತಾಯಿಸಿ ಇಮಿಡಿಯೇಟ್ ಅದು ಆಪ್ರೇಷನ್ ಥಿಯೇಟ್ರಿಗೆ ಅಡ್ಮಿಟ್ ಪಾಡಿಯರು ಆಪ್ರೇಷನ್ ಸಡನ್ ಆಪ್ರೇಷನ್ ಅಲ್ಲಿ ನೋಡ್ದಕ್ಕ ಅದು ಪಂಡ ವಾರ್ಡ್ಗೆ ಶಿಫ್ಟ್ ಮಾಡ್ಬಿಡ ಪಣ ಅಂತ ಚಪುರ ತೆಂಕ ಅಪ್ಪಗಪುರ ಹತ್ತು ಮಲ್ಲ ಬೇನೆ ಹೆಂಗೆ ಗೊತ್ತಾಯಿಸಿ ಎಲ್ಲ ಒಂದಿಟ್ಟು ಬಬುಶನ ಬರ್ತಾ ಏನಿತ್ತು 2021 ಅಕ್ಟೋಬರ್ 22 ಬಬುಶನು ಡೆಲಿವರಿ ಬಬುಶು ಪುಟ್ಟಿರಿ. ಸೊ
2021ಗೆ ಪ್ಲಸ್ 2025 ಎತ್ತು ಡಿಫ್ರೆನ್ಸ್ ಉಂಡು ಪಂಡ ಗೈಸ್ ಎಂಕ್ ಸೀರಿಯಸ್ಲಿ ಗಿತ್ತೆಲ ಮೇ ಪೂರ ಅಂಚ ಆ ವಿಷಯನ ಎಲ್ಲ ಡೆಲಿವರಿದ ವಿಷಯ ಬಂದಾಗ ಕೈ ಪೂರ ರೋಮ ಪೂರ ಸತ್ತಾಪುಂಡು ಅಂಚ ಫೀಲ್ ಎಲ್ಲ ಪಂಪೆ ವಿಷಯದ ಅದಾದ ಪನೊಂದು ಪಂಪೆ ಓಕೆ ಎಂಕ್ ಡೆಲಿವರಿ ಅಂದ್ರೆ ಅಪ್ಪಗೆ ನೋಟಕ್ಕೆ ಮಾಮಿ ಇತ್ತೀನಿ ನಮ್ಮ ಮಾಮಿ ಏನೋ ತೂಂದಿನಿ ಪಾಪ ಪ್ರತಿ ಮನ್ಪು ಜಿಜ್ಜಿನ ನೆಟ್ಟು ತೂಂದಿರು ಬೊಕ್ಕ ಪ್ರತಿ ಒಂಜಿಲ್ಲ ಏನಾನ ತೂಲು ಎಲ್ಲ ಬಾಲೆ ತೂಲು ಪೂರ ಆರೆ ಮಿತ್ತು ತಿರ್ತು ಬಾಲೆ ಇಂಜೆಕ್ಷನ್ ಕೊನಪ್ಪನ ಲೆಕ್ಕ ಪೂರ ಮಾಮಿ ಇತ್ತಿ ಪಂಡ ಅವಳು ಜೆಂಟ್ಸ್ ಅಲೋ ಇಜ್ಜಿ ಕಣ್ಣನಕ್ಲು ಅಲೋ ಇಜ್ಜಿ ಬರ್ಪೇರು ವಿಸಿಟ್ ಹಾಕ್ಲ ಟೈಮ್ ಇಟ್ಕೊಂಡ ಈ ಟೈಮಿಗೆ ಪೂರ ಬರ್ಪೇರು ಅಂಚ ಎಂಕ್ ಫಸ್ಟ್ ಡೆಲಿವರಿ ಎಂಕ್ ಆತ್ಮಲ ಪ್ರಾಬ್ಲಮ್ ಇಜ್ಜಾನ ಬಟ್ ಎಲ್ಲ ಪ್ರಾಬ್ಲಮ್ ಯಾರು ಮಾಡ್ತೀರ ತಪ್ಪು ಮಾಡಿ ನಾರ್ಮಲ್ ಡೆಲಿವರಿ ಆವನ್ನ ರೀಸನ್ ಯಾರು ನೀರು ಬರೋಡಿತ್ತಲ್ಲ ಅಮಿಯೋಟಿಕ್ ಫ್ರೂಟ್ ಕೊಡಿತಾನೆ ಎಲ್ಲ ಒಂಜಿ ಅಂಚದು ಕೊಡೋದು ಇಂಕ್ ಇಮಿಡಿಯೇಟ್ ಆಪ್ರೇಷನ್ ಆಯ್ನದ ಸೊ ಅಂಚ ಬೊಕ್ಕ ಬಬುಶು ಬರ್ತ್ ಆಯ್ನ ಇತ್ತಿನ 2 kg 1.5 ಇತ್ತಿನ 250 ಇತ್ತಿನ kg ಏನ ಬರ್ತ್ ವೆಯ್ಟ್ ಅಂಚ ಬೊಕ್ಕ ಏನ ಪಂಡ ಈಗ ಏನೇ ಮಾರೆ ಬಬುಶುಗೆ ಒವ್ವೇ ರೀತಿ ಪ್ರಾಬ್ಲಮ್ ಇಜ್ಜಾನ ಗೈಸ್ ಒವ್ವುಲ ಎನ್ನ ಐಸಿ ಹಿಡ್ದೀಪು ಅವಡ್ ಒಂದು ಜಾಂಡೀಸ್ದ ಎನ್ನ ಐಸಿ ಹಿಡ್ದೀಪು ಅಂಚಿನ ಪ್ರಾಬ್ಲಮ್ ಇಜ್ಜ ಒಂದು ಜಾಂಡೀಸ್ ಅವಡ್ ಅಂಚಿನ ಒವ್ವುಲ ಪ್ರಾಬ್ಲಮ್ ಇಜ್ಜಾನ ಎನ್ನ ಬಬುಶು ಮಸ್ತ್ ಹೆಲ್ದಿ ಆದಿತ್ತೆ ಸೊ ಅಂಚ ಇಂಕ್ ಮಸ್ತ್ ಖುಷಿ ಉಂಟು ಎನ್ನ ಬಾಲೆ ದಾಲ ತೊಂದರೆ ಇಜ್ಜಂದ್ರೆ ಉದಟಿತ್ತೆ 5 ದಿನ ಹಾಸ್ಪಿಟಲ್ ಇತ್ತ ಡಿಸ್ಚಾರ್ಜ್ ಆಂಡ್ ಅಂಚ ಫಸ್ಟ್ ಡೆಲಿವರಿ ಎನ್ನ ಈತ್ ಸ್ಟೋರಿ ಬೊಕ ದಾಲ ಇಜ್ಜೆ ಎನ್ನ ಬಬುಶು ಮಸ್ತ್ ಹೆಲ್ದಿ ಬಿತ್ತೆ ಸಪೂರ ಇತ್ತೆ ಬುಂಡ 2 kg 1.5 ಪಂಚೋಗ್ಲು ಆಬ್ವಿಯಸ್ಲಿ ಸಪೂರ ಇಪ್ಪರ ಆಯ್ತಾ ಸಪೂರ ಇತ್ತೆ ಬಟ್ ಎಂತ ಪುನಗ ಎಂಕ್ಲು ವೈಟ್ ಕುಜಲಿತ್ತು ಚೂರು ಕುಜಲ ಇಲ್ಲಿ ಪಿಳಿ ಕಣ್ಣ ಅದು ನನಗೆ ಆ ಬೇನೆ ಪುರ ಮರತನೆ ಅನ್ಕೋಕ ಗಾಲಿದ ಒಂಜಿ ಫಸ್ಟ್ ವಾಕ್ ಇಪ್ಪು ಸಿ ಸೆಕ್ಷನ್ ಫಸ್ಟ್ ವಾಕ್ ಗವು ಮಲ್ಲ ವಿಷಯ ಗಪ್ಪಗ ತೆಂಗೆ ನೆನಪಿಜ್ಜ ಅದು ಬೇನೆಲ್ಲ ನೆನಪಿಜ್ಜಿ ಬಟ್ ಇದೆಲ್ಲ ಸೆಕೆಂಡ್ ಡೆಲಿವರಿ ಸ್ಟೋರಿ ಅನ್ಪಂತೆ ಸೆಕೆಂಡ್ ಡೆಲಿವರಿ ಇಲ್ಲ ಫಸ್ಟ್ ಡೆಲಿವರಿ ಎಲ್ಲಾಗ ಎನ್ನ ಫಸ್ಟ್ ಡೆಲಿವರಿ ಇಸ್ ಬೆಸ್ಟ್ ಡೆಲಿವರಿ ಅನ್ಪೆ ಸಿ ಸೆಕ್ಷನ್ ಸೆಕೆಂಡ್ ಡೆಲಿವರಿ ನನ್ನ ಜನ್ಮಾಡು ಏರ್ಲ ಯಾನ್ ಮಾತು ತಪ್ಪು ಮಲ್ಪೊಡ್ಚಿ ಏರ್ಲ ಸಿಸರಿಯನ್ ಆಪುಲಿ ಬೊಡ್ಚಿ ಎಲ್ಲ ಶತ್ರುಗಳು ಆಪಲು ಬೊಡ್ಚಿ ಗೈಸ್ ಎಲ್ಲ ಶತ್ರುಗಳು ಬೊಡ್ಚಿ ಈ ಸಿ ಸೆಕ್ಷನ್ದ ಬೇನೈಜೆ ಅವು ತಿಂತು ನಕ್ಲೆಗೆ ಗೊತ್ತು ಈ ಒಂದು ಉಮೀಲು ಸ್ವಲ್ಪ ಪೂಂಡಲು ಜಡ್ಡು ಅಂಚ ಈಗ ಅವು ಮಸ್ತ್ ಬಣ್ಣ ಮಸ್ತ್ ಬೇನೆದ ಒಂದು ಸೆಕೆಂಡ್ ಡೆಲಿವರಿ ಇದೆ ಸೊ ಅಂಚ ಓಕೆ ಇತ್ತೆ ಅನ್ಪೆ ಸೆಕೆಂಡ್ ಡೆಲಿವರಿದ ಸ್ಟೋರಿ ಇದೆ ಸೆಕೆಂಡ್ ಡೆಲಿವರಿ ಅಂಚಲ್ಲ ಎಂಕ್ 38 ವೀಕ್ಸ್ಗೆ ಎಂಬ ಡೆಲಿವರಿ ಎಂಕಲ್ಲ ಮಂಡೆ ಎಂಕ್ ಚೆಕಪ್ ಇತ್ತೇನೆ ಲೇಡಿ ಗೋಷನ್ ಹಾಸ್ಪಿಟಲ್ ನಾನು ಫಸ್ಟ್ಗೆ ಒಂಜಿ 3 ಮಂತ್ಸ್ನೇ ನಾನು ಲೇಡಿ ಗೋಷನ್ ಹಾಸ್ಪಿಟಲ್ಗೆ ಟೆಸ್ಟಿಗೆ ಹೋಗಿದ್ದೆ ಹಾಸ್ಪಿಟಲ್ಗೆ ಏಪಲ ಬೇಗ ಪೋಪುನು 5 ಗಂಟೆಗೆ ಪೋಪುನು ಒಂದು 11 ಗಂಟೆ 12 ಗಂಟೆ ಪುರ ಆಮೇಲೆ ರಿಟರ್ನ್ ಇಲ್ಲ ಬರ್ಪುಲೆ 1 ಗಂಟೆ 2 ಹೊರ ಲೇಟ್ ಲಾಪಿದ್ದೀನಿ ಮಸ್ತ್ ಚೆನ್ನಾಗಿ ಇಪ್ಪುಣದ ಸೊ ಅಂಚ ಎಂಕ್ ಮಂಡೆ ಅಪಾಯಿಂಟ್ಮೆಂಟ್ ಇತ್ತು ಡಾಕ್ಟರ್ ಸೊ ಮಂಡೆ ಪೋಯ 38 ವೀಕ್ಸ್ದ 38 ವೀಕ್ಸ್ ಮಿಡ್ಲಿಡಿತ್ತೆ 39 ವೀಕ್ಸ್ 38 ವೀಕ್ಸ್ದ ಮಿಡ್ಲಿಡಿತ್ತೆ ಸೊ ಅಂಚ ಪೋಯ ಹಾಸ್ಪಿಟಲ್ ಪೋದನಾಗ ಈಗ 5 ಗಂಟೆ ಎಲ್ಲ ಕೊಂದು ಪೋಲಾಗ ಮೂಲು ತಳಪಾಡಿ ಡೋಲ್ದಲ್ಲಿ ಪೋಂಚಿ ಹೋಟೆಲ್ ಉಂಡು ಅವಳು ಒಲ್ಪು ತಿಂಡಿ ತಿಂದು ಈಗ ಪೋಯಿದ್ದೆ ಪಣ ಮೂಲು ಅದು ಬೇಗ ಮಲ್ಪ ರಾಪುಜಿ ಬೇಗಲ ಕರ್ಲೆ ನಡ್ಸತ್ತಿಚ್ಚಿ ಅವಾಗ ಪ್ರೆಗ್ನೆಂಟ್ ಅದ ಸೊ ಅಂಚ ನೆಗ್ದಿತ್ತೋಳು ಎಲ್ಲೊಟ್ಟಿಗೂ ಅಂಚ ಹೋದ ಹಾಸ್ಪಿಟಲ್ ಬೋದು ಚೆಕಪ್ ಅಂತಲಾಗ ಬಂಜಿ ಮುಟ್ತಲ್ಲ ಪಂಡಿರು ಏನಮ್ಮ ಈಗ ನಾರ್ಮಲ್ ಡೆಲಿವರಿಗೆ ವೇಟ್ ಮಾಡ್ತೊಂದುಲ್ಲಾರ ಕೇಳಿರು ಹೆಂಗೆ ಶಾಕ್ ಅಂತ ಅದ ವಿಷಯ ಹೆಂಗೆ ನಾನು ಅರ್ಥನೇ ಓದಿಸಿದ ಅದು ಪನ್ನೊಂದಲ್ಲ ಮಕ್ಕಳು ಅಲ್ಲಿ ಅಂಚ ಪುದಲ್ಲ ಪಂಡಿರು ಇದು ಸ್ಕ್ಯಾನಿಂಗ್ ಬರೆದು ಕೊಡ್ತಾರೆ ಅಪ್ಪ ಸ್ಕ್ಯಾನಿಂಗ್ ಮಂತೊಂದು ಬಲೆ ಗಿರಿ ನೀ ಅಡ್ಮಿಟ್ ಓಡಾಪುಂಡು ಬಾಲೆ ಮೂಮೆಂಟ್ ತೋಜೊಂದು ಇಚ್ಚಿದ್ದು ಬಟ್ ಇಂಕೆ ಒಲ್ಪ ಚೂರು ಉಲಾಯಿ ಪೋಪುನ ಚೂರು ತುಂಬ ಇಂಗೆ ಬಾಲೆದ ಮೂಮೆಂಟ್ ಆಗೋದಿತ್ತು ನಾನು ಪಂಡಂಗೆ ಬಾಲೆದ ಮೂಮೆಂಟ್ ಆಗೋದುಂಡು ನಿಜಮ್ಮ ಚೂರು ಬಾಲೆದ ಮೂಮೆಂಟ್ ಕಮ್ಮಿ ತೋಜುಂಡು ಒಂಚೂರು ಬಂಜಿ ಗಟ್ಟಿ ಆಯ್ತು ನಾನು ಅಂದೇನ ಬಂಜಿ ಮಸ್ತ್ ಗಟ್ಟಿ ಕಲ್ಲದಲ್ಲ ಗಟ್ಟಿ ಆದಿತ್ತು ಸೊ ಅಂಚ ಅದು ತುಕ್ಕ ಏನು ಅನ್ಪಂಡ ಅದಕ್ಕೆ ಸ್ಕ್ಯಾನಿಂಗ್ ಬರೆದುಕೊರೆ ಸ್ಕ್ಯಾನಿಂಗ್ ಮಾಡಿ ಅಲ್ಪನೆ ಸ್ಕ್ಯಾನಿಂಗ್ ಇತ್ತು ಅವಲೇ ಉಂಡು ಪೂರ ಲೇಡಿ ಕ್ವಶನ್ ಅವಳು ತೊಂದರೆ ಪೂರ ಅವಲೇ ಉಂಡು ಪೂರಲ್ಲ ಸ್ಕ್ಯಾನಿಂಗ್ ಪ್ರತಿ ಒಂದು ಬ್ಲಡ್ ಟೆಸ್ಟ್ ಹೋಗೋದು ಪೂರ ಫ್ರೀ ಆಯಿತಾ ಸೊ ಅಂಚ ಅವಲೇ ಟೆಸ್ಟ್ ಸ್ಕ್ಯಾನಿಂಗ್ ಮಲ್ಪೆ ಸ್ಕ್ಯಾನಿಂಗ್ ರಿಪೋರ್ಟ್ ಬರ್ತಾನೆ ಅಮ್ಯೂಟಿಕ್ ಫ್ರೂಟ್ ಫುಲ್ಲು ಕಮ್ಮಿ ಗೈಸ್ ಫುಲ್ಲು ದಾಲಿ ಜನಗೆ ಡಾಕ್ಟರ್ ಬಂದು ಇಂಚ ಇತ್ತು ನೆಂಚಲ್ಲ ನಾನು 2 ದಿನ ಬಿಡ್ದು ಬೈದೋಣ ಏನು ಆತು ಪೂರ ಬಂದಿತ್ತೇರೆ ಸೊ ಅಂಚ ವಾಡು ರಪ್ಪ ಇಮಿಡಿಯೇಟ್ ಅದು ಅಡ್ಮಿಟ್ ಮಾಡ್ತೀರಿ ಗೈಸ್ ಯಾನೆ ಬಾಬುಶಿ ನಾ ಡೆಲಿವರಿ ಟೈಮ್ ಮಾಡಿ ಅಂಚೆನೆ ಆಪಣ್ ಬಂದಿತ್ತೀನಿ ಒಂದೇನು ಅನ್ಪಂಡ ಅಡ್ಮಿಟ್ ಮಾಡ್ತೀರಿ ಇಡೆಗೊಂದು ಇಂಜೆಕ್ಷನ್ ಹೊರತು ಅಂಡ್ ಬೊಕ್ಕ ಸೊಂಟಗೊಂದು ಇಂಜೆಕ್ಷನ್ ಕೊಡ್ತೀರ ಅಂದ ಸೊಂಟಗ ಬೆರಿಕ ಇಂಜೆಕ್ಷನ್ ಕೊಡ್ತೀವಿ 10 ಗಂಟೆಗೆ ನಾನು ಉಲಾಯಿಲೆ ತೊಂಪೊಯ್ದೆ ಸತ್ಯ 5:30 ಗಂಟೆ ಮುಟ್ಟ ಗೈಸ್ ನಾರ್ಮಲ್ ಡೆಲಿವರಿದ ಪೇನ್ ಇಜ್ಜ ಗೆಲ್ಲನಾಗ
ಪೋಡಿಗೆಲ್ಲ ಒಂದುಂಡು ಯಾನ ಹತ್ತು ಆ ಬೇಲಿಯಲ್ಲಿ ತಡೆತೊಂಡೆಲ್ಲ ಬಂದ ಒಂದುಂಡು 5:30 ಗಂಟೆ ಮುಟ್ಟ ಹೆಂಗೆ ಒಂದು ನಾರ್ಮಲ್ ಡೆಲಿವರಿದ ಪೇನ್ ಅವು ಚೆತ್ತಲ ಒಳ್ಳೆದ ಕಿತ್ತೇನು ದುಃಖ ಬರೋದುಂಡು ഞാൻ ആടെ പിടിത്തേനെ സൈത്തി പൂപ്പേ സൈപ്പേ സൈക്കോടി കാപ്പുജി അവളിജ്ജ് ആ നോർമൽ ഡെലിവറി പെയിലാത്ത ഞാൻ ഫസ്റ്റ് ടൈം ആ പെയിലെ ತಿಂದು എനിക്ക് നോർമൽ ഡെലിവറി എനിക്ക് പോയി ಸತಿ 2021 എനിക്ക് ಡೆಲಿವರಿ ವಲ್ಪನಾಗ ಒಂದು ಬೇನೆನೇ ಇಜ್ಜಾನ ಒಂದು ಬೇನೆ ಪೂರ ಇಂಜೆಕ್ಷನ್ ಇಜ್ಜಾನ ಇಂಚಿನ ಬೇನೆ ಪೂರ ಬರ್ಪುಲ ಅಂಚಿನ ಹೀನಾಡು ಬುಕ್ ಎಂಕ್ ಧ್ಯಾನ ಇಲ್ಲ ಒಂದು ದಾಯಿ ಎಂಕ್ ಸಿಸರಿಯನ್ ಮಲ್ಪೇರಂದು ಕನ್ಫರ್ಮ್ ಡಾಕ್ಟರ್ಲ ಬಂಡೇರಿ ಈಗ ಸಿಸರಿಯನ್ ಆಪು ನಾರ್ಮಲ್ ಡೆಲಿವರಿ ಆಪುಜಿ ಬುಕ್ಕ ದಾಯಿ ಬೇನೆ ಕೂರೊಂದು ನೀರು ನೀನ ಮನಿ ಎಲ್ಲೇ 10 ಗಂಟೆ ಹೇಳ್ಬಿಟ್ಟು ಮಾಡ್ತಾಳ 10 ಕಾಲಿಗೆ ಹೋಗಿ ಇಂಜೆಕ್ಷನ್ 10 ಕಾಲು ಹಿಡ್ದು 5:30 ಗಂಟೆ ಮುಟ್ಟ ಬೇನೆ ನಾರ್ಮಲ್ ಡೆಲಿವರಿದ ಬೇನೆ ವಹಿಸಿ ಚಿತ್ತಲ ಬಣ್ಣ ವಯಸ್ಸು ನರಕ್ಕವು ಪೊಣ್ಣ ಜನ್ಮನೆ ಬೊಡ್ಚಿಲ್ಲ ನಾನು ಹಿಂಗೆ ಅದನ್ನು ನಾನು ನೆಕ್ಸ್ಟ್ ಜನ್ಮ ದಿತ್ತನೆ ಹೆಂಗೆ ಪೊಣ್ಣ ಜನ್ಮ ಬೊಡ್ಚಿಗೇಸಿ ಅನಿತ್ತೆ ನಟ್ಟು ನಾವಿಂದ ಬಣ್ಣ ಪೊಣ್ಣು ಒಂದು ಅಪ್ಪೆ ಪನ್ಪುನ ಖುಷಿ ಉಂಡು ಅಲ್ಲ ಬೇನೆ ರಡ್ ಬೇನೆ ತಿನ್ನೋಡತ್ತ ಈ C-section ನಾರ್ಮಲ್ ಒಟ್ಟಿಗೆ ಇತ್ತೇನೆ C-section ಏನಕ್ಲಿ ನಾರ್ಮಲ್ದ ಬೇನೆ ಕೊಟ್ಪಿರಿ ಇತ್ತೆ ನಾನು ಇತ್ತೇದೊಕ್ಕ ಸುರಾಯಿನ ಅಂದವು ಹೆಂಗೋ ತುಂಬು 2021 ಇಜ್ಜಂದು 2025 ಉಂಡು ಫ್ರಾನ್ಷನ್ ಇತ್ತು ದೇವರೇ ನಿನ್ನೆ ఇంక ఒక పొండు బాలే ఆవిడ పంది ఆసిస్తాను మొన్న నైట్ ఫ్రాన్ష్ నైట్ పొండు బోడు అంది ಆಪ್ರೇಷನ್ ಆ ಬುಕ್ಕೇನು ಅಲ್ಪ 5:30 ಗಂಟೆ ಅಲ್ಲಾಗ ಮಲ್ಲ ಡಾಕ್ಟರ್ ಬತ್ತೆ ఇంకా ಒಂದು ಜನ ತುಂಡರೊಂದಿಲ್ಲ ಬೆಡ್ಡಿಡ್ಪುರ ಎಲ್ಲ ಇಲ್ಲದಾಗ್ಲಿ ಅಂತ ಓಡ್ ಬಂದಾಪ್ಲೆ ಹಿಂಗೆಲ್ಲ ಕಣ್ಣಲ್ಲಿ ಅಂತ ಓಡ್ ಬಂದಾಪ್ಲೆ ಮಗನ ಬಿಡ್ದು ಇದೇ ಇತ್ತೇನೆ ನಮಗೆ ಆಯಂತ ಓಡ್ ಬಂದ ಆಸೆ ಹಿಂಗೆ ಏನಿಲ್ಲ ಸೈತ್ಯಂಡ ಇಲ್ಲ ವ್ಯಾಲಿನ ಒಂಚು ತೋಡು ಹಿಂಗೆ ಭವಿಷ್ಯ ತೋಡು ಭಾರಿ ಆಸೆ ಅವ್ರು ಅನ್ಸತ್ತಲ್ಲ ಅಂಡ್ ಎರೆಗ್ಲಾಲೋ ಇಜ್ಜಿದೆ ಅಪ್ಪ ಆ ಪೆಕ್ಕಡೆ ಡೆಲಿವರಿ ಆಗುಂಡು ಈ ಪೆಕ್ಕಡೆ ಅನ್ಗಳು ಬೇರೆ ತಿನ್ನೋದಲ್ಲ ಇಂಚ ಬಣ ಅಡ್ಡ ಉಂಡು ಇಂಚಪ್ಪುಂಡು ಮೂಲೆ ಬೇಲೆ ತಿನ್ನೋದಿತ್ತಾನೆ ಈ ಪೆಕ್ಕಡೆ ಡೆಲಿವರಿ ಅಕ್ಳು ಕಲ್ಕೊಂದುಲೇರು ಅವು ಬೋಡಿಗೆ ಇಂಚಿನ ಎಲ್ಲ ಬೇನೆ ರಡ್ಡು ಮೇಲ್ ಅದು ಮರಳು ಬರ್ತದಿಲ್ಲ ಗೈಸ್ ಬಟ್ ಡಾಕ್ಟರ್ ನಕ್ಲು ಸಿಸ್ಟರ್ ನಕ್ಲು ಮಸ್ತ್ ಇಟ್ಟಿರ್ತಾರೆ ಅವಳು ಹುಷಾರು ಬತ್ತು ಪೂಜೆ ಎಲ್ಲ ಕೊಂಚ ಮಸ್ತ್ ಇಷ್ಟ ಇಲ್ಲ ಡಾಕ್ಟರ್ ಇರ್ತಾರೆ ಅವಳು ಅರೆ ಮಸ್ತ್ ಬತ್ತು ಪೂಜೆ ದಾಲ ಪೂಜೆ ಸಮಾಧಾನ ಇದು ಎಲ್ಲಿ ಏಜ್ ತರಗೇನ ಪ್ರಾಯ ಪೂರ ಕೇಂಡೇರು ಆ ಬೇನೆ ಇಡ್ಲ ಬಂಡೆ ಹೆಚ್ಚು ಏನಕ್ಕೆ 23 ವರ್ಷ ಈತೆಲ್ಲಿ ಏಜ್ ಬೇನೆ ದಾಲ ಪೂಜೆ ಇದು ಸರಿ ಆಪುಡು ಪೂಜೆ ಪೂರ ಬಜ್ಜಿ ಪೂಜೆ ಮೇಲ್ ಪೂಜೆ ಸರಿ ಮಾಡ್ತೊಂದು ಇತ್ತೇರು ಅಕ್ಕಲಿ ಏತು ಪೂಜೆ ನಮಕ್ ಮೂಲ ಬೇನೆ ಹಾಪುಂಡು ಆಯ್ತಾ ಒಬ್ಬು ಅವೇನು ತಡೆವರ ಸಾಧಿಸಿ ಹಿಡ್ದಕ್ಕೆ ಮಲ್ಲ ಡಾಕ್ಟರ್ ಬಂದಿರ್ಬೇಕು ಇಮಿಡಿಯೇಟ್ ಆಪರೇಷನ್ ಮಲ್ಪಲೆ ಬಂಡೆ ಇಮಿಡಿಯೇಟ್ ಇಂಚಿನ 10 ಗಂಟೆ ಹಿಡಿದು 10 ಗಂಟೆ ಹಿಡಿದು 5:30 ಗಂಟೆ ಊಟ ಬೇಲೆ ತಿಂದು ನಾನು ಅದು ಪೋತೆ ಫುಲ್ಲು ವೀಕತೆ ಮಣ್ಣು ಕಲ್ಕುವೆ ಬೊಬ್ಬೇಡ್ವೆ ಬೇಲೆ ಒಂದುಂಡು ಏನ ಮಲ್ಪುನು ಜನ್ಮ ಕೊರೋಡೆ ಬ್ಯಾಲೆಗೆ ಅದಲ್ಪ 9 ತಿಂಗಳು ಬಂದಿರ್ತೀವಿ ಮೊದಲ ಅದ ಆಮೇಲೆ ಬಿದೇಕನಪ್ಪಲಕನ ಹೊಡೆ ಇಕ್ಕಲೊಂಜಿ ಪ್ರಪಂಚ ತೋಪ ಹೊಡೆದ ಸೊ ಅಂಚ ಇವತ್ತು ಬೇಲೆ ತಿನ್ನಲ್ಲ ಹೆಂಗೆ ಅವನು ಜನ ಮಾತ್ರ ಇನ್ನೊಂದಿತ್ತು ಏನು ಸೈಪೆ ನಂದು ಹೆಂಗೆ ಬದುಕಲ್ಲ ಇಜ್ಜೋಡಲ್ಲ ನಂದು ಅಂಚ ಅವದಿತ್ತು ಹೆಂಗೆ ಫೀಲು ಸೊ ಅಂಚ ಹಿಡ್ದೊಕ್ಕ ಏನು ಅನ್ಪಂಡ ಇದು ಆಪ್ರೇಷನ್ ಥಿಯೇಟರ್ಲೆ ತೊಗೋದಾನಾಗ ಒಂಚೂರು ಬೇನೆ ಕಮ್ಮಿ ಇಲ್ಲ ಕಾಣಿ ಫೀಲ್ ಒಂಚೂರು ಸಮಾಧಾನ ಫೀಲ್ ಆಡು ಲೈಫ್ ಕೊನೆಡ್ಬೊಕ್ಕ ಕೊನದದು ಇದು ಏನೇ ಹೇಳ್ತಿರ್ಪಂಡ ಕೊಯ್ಲೆಕ್ಕನೆ ಅನಸ್ತೇಷಿಯಾ ಕೊರ್ಬೇರದ ಬ್ಯಾಗ್ ಬೆಂಡ್ ಬಂತು ಫುಲ್ಲು ಬ್ಯಾಕ್ ಬೆಂಡ್ ಮಾಡ್ತು ಇಂಚ ಚೆಪ್ಪದು ಫುಲ್ ಇಂಚ ಇದು ನಮ್ಮನ ಹೆಡ್ ಒಂದು ಇಂಚ ಒಂದು ಫೋರ್ ಹೆಡ್ ಒಂದು ನಮ್ಮನ ನೀಕ್ ಬೆಂಡ್ ಅಪ್ಲಗ ಬೆಂಡ್ ಮಾಡ್ತು ಇಂಜೆಕ್ಷನ್ ಕೊರ್ಪೆ ಇಷ್ಟುದ್ದದ ಇಂಜೆಕ್ಷನ್ ತೂದೇ ಥರ ತಿರ್ಗದ್ಗೆ ಉದ್ದದ ಇಂಜೆಕ್ಷನ್ ಕೊರ್ದಾದ ಬುಕ್ಕ ಪೂರ ಪೇನ್ ಅನುಭವಿಸಿದಾಗೆ ಗೊತ್ತು ನಮಗೆ ಏನಕ್ಲಿಕ್ಕೆ ಆತಿಲ್ಲ ಮೊದಲು ನೆಕ್ಸ್ಟ್ ಮಕ್ಕಳ್ಚ ಫೀಲ್ ಅಲ್ಲದೆ ಅಲ್ಚ ಅಪ್ಪನಕ್ಲೇ ಗೊತ್ತಪ್ಪ ನಾವು ಬುಕ್ಕಂಚ ಇಂಜೆಕ್ಷನ್ ಪೂರ ಕೊಡ್ದಾಂಡು ಇಮಿಡಿಯೇಟ್ ಅದು ಆಪ್ರೇಷನ್ ಮಾಡ್ತೇವೆ ಯಾನು ಅಕ್ಲಿ ಪಾಲಂದಲ್ಲ ಜಪ್ಪಲೆ ಪಲ್ಲೆ ಹೆಜ್ಜೆ ಇಂಕ ಬಾಲೆ ಏನಂತ ಓಡು ಇಂಕ ಪೊಣ್ಣೆ ಬಾಲೆ ಬೋಡು ಪಲ್ಲೆ ಅದು ಜಪ್ಪುಜಿ ಅಂಚ ಕೈ ಫುಲ್ಲು ಹೌದು ಎಂಚ ಬಾಳೆ ಏಸಿಗೆ ಪೋತೆ ಗಾಯ್ಸ್ ಅದು ಆಪ್ರೇಷನ್ ಅವನುಂಡು ಏನ ನಟೆ ಹಿಡ್ದು ತಿರ್ತು ನಮಕ ಬಲ ಇಜ್ಜಿ ಗೊತ್ತಂಡೆ ನಟೆ ಹಿಡ್ದು ವಿತ್ತು ನಮಕ ಬಲ ಉಂಡು ಬಣ್ಣ ಅನಸ್ತೇಷದ ಪವರ್ ನಮ್ಮನ ಚೆಸ್ಟ್ ಹಿಡ್ದು ತಿತ್ತು ಬಂಜಿ ಅಂಚಿರು ತಿರ್ತು ಕಾರು ಮುಟ್ಟ ನಮಕ್ ಆಲ ಬಲೆಜಿ ಮೂಮಲ್ ಪರಿ ಊರ್ಲ ಬಂದವರ ಅಬ್ಜಿ ಕರ್ತಲ ನಮಗೆ ಗೊತ್ತಾಬ್ಜಿ ಬಟ್ ನಮ್ಮ ನೆಟೆ ಹಿಡ್ದು ವಿತ್ತು ನಮಕ ಫುಲ್ ಗೊತ್ತಾಪಣದ ಬಲ ಉಂಡು ಈ ನಡ್ಗೂಲು ಬಾಂಡೆ ಇಜ್ಜ ಗೈಸ್ ಇಂಚ ಮಲ್ಲ ಇಂಚ ನಡ್ಗೊಂದಿಲ್ಲ ಅವೇನು ಇಂಚಿನ ಎಕ್ಕಲು ಗೊತ್ತಿಲ್ಲ ಇತ್ತಿತ್ತೆ ಕೆಲವೊಂದು ವೀಡಿಯೋಸ್ ಬರೋದು ಒಂದು ಲೈಟ್ ಅಂಚ ಉಂಡು C-section ಇಂಚ ಫುಲ್ ಶೇಕ್ ಆಪ್ರೇಷನ್ ಆದ ನೆಕ್ಸ್ಟ್ ಬೆಡ್ಡಿಗೆ ಪಾರ್ದ ಬುಕ್ಕಲ್ಲ ನಮಗೆ ಶೇಕ್ ಪೋಚು ಸುಮಾರು ಕೊಡ್ತು ಗಡ ಇಂಚ ನಡ್ಕೊಂಡು ಇಂಚ ನಮ್ಮ ಒಂದು ಶೇಕ್ ಇತ್ತು ನಡುಕ ಬಂದ್ಪೇರ ತಂಚ
ಅವೈತು ಹಿಡ್ದೊಕ್ಕ ಏನಾಂಡು ಇಂಚನ ಬಾಲೆಗೆ ಎತ್ತನ ಬಾಲೆ ಗುಲ್ಪನ ಸೌಂಡ್ಗೆ ಖುಷಿ ಅನ್ನು ಗೈಸ್ ಬಾಲೆ ಗುಲ್ಪನ ಸೌಂಡ್ಗೆ ಕಡ್ತ ತಿಂತಿನ ಬೇನೆ ಜೈಗೆ ತುಂಬ ತಿನ್ನ ಬೇನೆ ಅವರ ಕಂಪ್ಲೀಟ್ ಎಂಕ ಮರತ್ತುಂಡು ಉರಕ್ಕ ಮರತ್ತುಂಡು ನಲ್ಲ ಉಂಡೆ ಮಲ್ಪೆ ಹಿಡ್ದೊಕ್ಕ ಉರಕ್ಕ ಮರತ್ತಲು ಎಂಕ ಮಸ್ತ್ ಖುಷಿ ಅನ್ನಾಂಡ ತರಿಟ್ ಸಡನ್ಲಿ ಪೊಣ್ಣ ಆಳ ಬಲ್ಲಿತ್ತಲು ಹಿಡ್ದೊಕ್ಕ ಕೇನ್ಯನೆ ಬಾಲಿರೆ ಗಾಂಡು ಪಂಡಿರಿ ನಡ್ದು చెప్పారు ಮುಲ್ಪ చెప్పారు ಬಾಲೆ ಮುಲ್ಪ చెప్పారు ಪೊಣ್ಣು ಬಾಲೆ ಮಸ್ತ್ ಕ್ಯೂಟ್ ಇತ್ತಲ್ಲ ಪ್ರಾಂಶಿ ತೂದಾಗ ಮಸ್ತ್ ಖುಷಿ ಅಂಡ್ ಬಟ್ ಅಲ್ಲಿಗೆ ಏನೋ ಪ್ರಾಬ್ಲಮ್ ಪಂಡ ಮೇಲೆ ಚೋಲಿ ಲಕ್ಕೊಂಡಿದ್ದೆ ಬಳ ಅಮ್ಯೂಟಿಕ್ ನೋಡಿ ನೀರಿಜ್ಜನದ ಬಂಜಿಡು ಸೊ ಒಂಚ ಚೋಲಿ ಲಕ್ಕೊಂಡಿತ್ತಲ್ಲ ಒಂಚ ಬಾಳೆ ಪೂರ ಆಡಕಲ್ಲ ಪೂರ ಆಪ್ರೇಷನ್ ಪೂರ ಕೂಡ ರೀಸ್ಟಿಚ್ ಮಂತೇರು ಪೂರ ಆ್ಯಂಡ್ ಬೊಕ್ಕೆ ನಾನು ಇಲ್ಲ ತೊಪ್ಪೇರು ವಾರ್ಡ್ ಬೆಡ್ ಕೊಂಚ ಕೊಡಿ ಪಾಡಿರ ಅವಲ್ಲ ಎ ಸಿದ ಫುಲ್ಲು ಅಲ್ಪ ಪಾಡ್ದ ಇಲ್ಲಿ ಇಡ್ಬೇಕ ಇಲ್ಲ ಅನ್ಪಂಡ ಫುಲ್ ನಡ್ಗೊಂದುಲ್ಲೆ ಈಗ ಸರಿಗಟ್ಟು ಉಂದ ಒಂದಿಜ್ಜಿ ಆ ಸಿಚುವೇಶನ್ ನಟ್ಟುಗಿತ್ಲೆ ನಾ ಮೆಗ್ದಿ ಪಾಪ ನಾನು ಎಂಕ ಅಮ್ಮ ಇಜ್ಜಿ ಮಲ್ಪಲ ಫೀಲ್ ನಾನು ಎಂಕು ಮಲ್ತಲ್ಲ ಪಂಡ ಇಲ್ಲ ಪಂಡ ಎಂಕ ಅಮ್ಮ ಅದು ಮೆಗ್ದಿ ಎಂಕ ಅಪ್ಪೆ ಅದೇ ನೊಟ್ಟುಗಿತ್ತಲೆ ನಮ್ಮ ಅದು ಎಂಕ ಮಾತ್ರ ಅತಿಲ್ಲ ಜೋಕ್ಲೆಗ್ಲಲ್ಲ ಅಪ್ಪೆ ಅಲ್ಲೇ ನಮ್ಮ ಪ್ರಾಂಶಿಗ್ಲಲ್ಲ ಅಮ್ಮನೇ ಆಯ್ತು ಪಂಡ ಸುಮಾರು ಏನು ಪ್ರೆಗ್ನೆಂಟಿಗೆ ನಾವೆಲ್ಲ ತಗೊಂಡು ಆಫ್ಟರ್ ಡೆಲಿವರಿಲ ಇಲ್ಲ ಹತ್ತು ನೆರೊಂದಿತ್ತು ಇಂಕ ಆ ಬೇನೆಡ್ ಹತ್ತು ನೆರೊಂದಿತ್ತೇನಲ್ಲಿ ಅಂಡ ಅವೆಲ್ಲ ಪೂರ ಕೇರ್ ಮಲ್ಪಂದೆ ಮೂಲ ಮಂಡೆಗೆ ತೊನಂದೆ ಪಾಪ ನಾನು ಮಸ್ತ್ ಎಡ್ಡೆ ತೂತೊಲೆ ನಮ್ಮಿದ್ದಿ ಆ ವಿಷಯಡೆ ನಾನು ಏಪಲ ಮದ ಪೂಜಾವೆ ನಾನು ಪಡ ನೆಕ್ಸ್ಟ್ ಆನ್ಲೈನ್ ಡೆಲಿವರಿ ಟೈಮಡು ಅಲ್ಲೇಗ್ಲ ಅಮ್ಮ ಇಜ್ಜಿ ಮಲ್ಪಲ ದೇನಿ ಅಲ್ಲ ಗೊತ್ತು ಮಲ್ಪಡ್ದು ಎಂಕೆಂಚ ಅಲೆಂಕ ಅಪ್ಪೆ ಅದಿತ್ತೋಲ್ಲ ಎಲ್ಲ ಅಲ್ಲಿಗಂಚಿನ ಅಪ್ಪೆ ಅದಿಪ್ಪು ಸಂಚ ಎಡ್ದಕ್ಕೆ ಏನಾಡು ಗೈಸ್ ಆಡು ಫಾಸ್ಟ್ ತೊಗೊಂಡೆ ಕ್ಯಾರೇಜ್ ಆಂಡ ಡೆಲಿವರಿ ಆದ 2 hours 2 ಗಂಟೆ ತುಲೈ ಬಾಲೆಗೆ ಫೀಡ್ ಮಲ್ಪು ದೇವೇರೆ ಎಂಕ ಲಕ್ಕರಪುಂಡ ಫಸ್ಟ್ ಗೋರ ಮೆಗ್ದಿ ಇಂಚ ತೆಪ್ಪದು ಬಾಲೆಗೆ ಪೇರ್ ಕೊರ್ಪಲೆ ಕಾಂಡೋರ ಪೇರ್ ಕೊರಿಯರ್ ಹಿಡ್ದೊಕ್ಕ ನೆಕ್ಸ್ಟ್ ಈ ಯೂರಿನ್ ಪೈಪ್ ಪೂರ ಪಾರ್ದಿರ್ತೀರ ಅವು ಪೂರ ರಿಮೂವ್ ಮಲ್ತಾ ಏನಾರ್ದೊಕ್ಕ ಎಂಕ ವಾಶ್ರೂಮ್ ಕೊಡು ಇಂಚ ಪಪ್ಪು ದೇವೇರೆ ಫಸ್ಟ್ ವಾಕ್ ಸೀರಿಯಸ್ಲಿ ಫಸ್ಟ್ ವಾಕ್ C-section ಡೆಲಿವರಿ ಅದು ಫಸ್ಟ್ ವಾಕ್ ಇಜ್ಜ ಸಾಧ್ಯ ನಿಜವೇನು ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಸಾಧ್ಯ ಕಿತ್ತೆಲ್ಲ ದುಃಖ ಬರೋದಿಲ್ಲ ಹಿಂಗ ಬಗ್ಗೆ ಎತ್ತು ಏನು ನಮ್ಮ ఒక C-section అయిన దుంబు ఇంచ ఈ సిచ్యువేషన్ ఎన్న సిచ్యువేషన్ అంటే C-section అయినಕ್ಕೆ ಪೂರ ನೆನಪ ಇರಲಿಲ್ಲ ಸುತ್ತ ಇತ್ತಲ ಕೊಂಚೋನಕ್ಲು ಪೂರ ಅಕ್ಲೆಲ್ಲ ಪೂರ ಎಂತ ಒಳ್ಳೆ ಬಡ ಎಂಕ್ ಎಲ್ಲ ಆಗೊಂದಿಜ್ಜಿ ಎಂಕ್ ನಡಪರಪ್ಪ ಈ ಬಂಜಿ ಇಂಚ ಸೀಳು ಮಂತುಂಡ ಐಟೆ ನಮಕ್ ಬೋನ್ ಇಜ್ಜಿ ಗೊತ್ತಲ್ಲೇ ಸೈಡ್ ಮಾತ್ರ ನಮಕ್ ಬೋನ್ ಇಪ್ಪುಲ್ ಬ್ಯಾಕ್ ಬೋನ್ ಸೈಡ್ ಬೋನ್ ಇಪ್ಪುಲ್ ಇಂಚ ಅನ್ನಕ್ಕೆ ನಮಗೆ ಕಟ್ಟಾದು ಪಿರ ಬೂರ್ಲೆಕ್ಕ ಒಂಜಿ ಹೆಜ್ಜೆ ಬೆಡ್ ಹಿಡ್ದು ಲಕ್ಕರೆಂಕ 2 ಗಂಟೆ ಪನ್ಪುನು 2 ಗಂಟೆ ಸತ್ಯ 2 ಗಂಟೆ ಅವು C-section ಆತ್ನಕ್ಲೆ ಕೇಳ ಗೊತ್ತಾವು ಬಾಕಿ ತಾಯಿನಕ್ಲೆ ಗೊತ್ತಿಪ್ಪು ಇಂಚ ಬೆಡ್ ಹಿಡ್ದು ಲಕ್ಕೊಡು ಜಸ್ಟ್ ಇಂಚ ಅವರಲ್ಲೇ ಎತ್ತು ಪೊರ್ತು ಬೋಡಾತು ಇಂಚ ಅದನ್ನ ಮತ್ತೆ ಸರ್ತು ಕುಳ್ಳರ ಆಪುಜಿ ನಡ್ಕೊಂಡು ಜೀವ ಪೊಪ್ಪುನ ಆಪುಜಿ ಅಮ್ಮ ಅಂದೆ ಕಲ್ಕು ನಾನು ಅಂಚೆಲೆ ಮಲ್ತುದಿತ್ತೆ ಹಾಗೆ ಹೇಳ್ಬೇಕು ಏನು ಅನ್ಪಂಡ ಎಂಜೆ ಹೆಜ್ಜೆ ಎಂಚನಾ ಮೆಲ್ಲ ಪಾಪ ಮೆಗ್ದಿ ಪತ್ತಿಯೊಲು ಬರೀತು ಬೆಡ್ದಾಕಿ ಪುರ ಪತ್ತಿಯರಿ ಒಂಜಿ ಹೆಜ್ಜೆದಿ ಆಯ್ಜಿ ಒಂಜಿ ಅಲ್ತಿರ್ದು ಒಂಜಿ 4 ಹೆಜ್ಜೆದಿವರೆಗೆ ಅರ್ಧ ಗಂಟೆ ಬಿಡತ್ತು ಬೇನೆ ಗಾಯ್ಸ ಬೇನೆಜೆ ಎಲ್ಲ ಸಿಸರಿಯನ್ ಬೇನೆ ನಾನು ಬುಡ್ಚಿತ್ ನಾನು ನಾರ್ಮಲ್ ಆತು ಬಂದು ಬಟ್ ನಾರ್ಮಲ್ದಲ್ಲ ಬೇನೆ ತಿನ್ನಬೇಕು ಪೆದ್ದಲ ಈಸಿಚ್ಚಿ ಗೈಸ್ ಸಿಸರಿಯನ್ಲ ಈಸಿಜ್ಜಿ ನಾರ್ಮಲ್ ಈಸಿಜ್ಜಿ ಊಲ ಈಸಿಜ್ಜಿ ಪೊಣ್ಣ ಜನ್ಮೈಜೆ ಅವು ಅದೇ ಪೊಣ್ಣಗೂ ಆಲೆ ಸಾಟಿ ಗೈಸ್ ಪಂಡ ಪೊಣ್ಣು ಅವು ಒಂದು ಇಂಚ ಡೆಲಿವರಿ ಗೈಸ್ ಅವು ಇಂಚ ಆಪುಂಡು ಆ ಬೇಲೆ ಅಯ್ಯೋ ದೇವ ಆ ಬೇಲೆ ಎಂದಲಾಗ ಹಿಂಗೆ ಕಿತ್ತೆಲ್ಲ ಮೇಯ್ಬರ ಕುಕ್ಕೇರು ನಂಚ ನಾನು ನೆಕ್ಸ್ಟ್ ಜನ್ವಾಡ್ ಪೆದ್ದರಿಜ್ಜಿ ಯಾವ ಹಿಂಗೆ ನಾರ್ಮಲ್ ಬರ್ತು ಸಿಸರಿಯಲ್ಲ ಬರ್ಚಿ 2 ಜೋಕು ನೋಡಿ ಯಾವ ಬಬುಷನ್ ಐಟ್ ಹಿಂಗೆ ಅದು ಬೇನೆ ಗೊತ್ತಾವ ಐಟಿ ಅಲ್ಲಿ ಫ್ರಾನ್ಶಿಪ್ ಇತ್ತಿ ಅದಿಪ್ಪು ದ್ವೇ ಬೇನೆ ಒಲ್ಲ ಬಬುಷನ್ ಐಟ್ ಇತ್ತಲ್ಲ ಖಂಡಿತ ಸೆಕೆಂಡ್ ಬೇಬಿ ಪ್ಲಾನ್ ಮಲ್ಪಿರ್ನಿಜ್ಜಿ ಆಣಂಡ ಪೊಣ್ಣು ಬರುತ್ತೆ ಆಡು ಆಯ್ಲೆ ಅದಾಡು ಪಕ್ಕ ಪ್ರಾಂಶಿಗ್ಲಾತೆ ಪ್ರಾಂಶಿ ಪುಟ್ಟಲಾಗ 8 kg ಇತ್ತೋಲ್ ಪಂಡ ಇತ್ತಿತ್ತೋಲಪ್ಪ 700 ಇತ್ತೋಲು 2.7 ಇತ್ತೋಲು 38 ವೀಕ್ಸ್ಗೆ ಡೆಲಿವರಿ ಆಯ್ನಲ್ಲ ಬೊಕ್ಕ ಒವೇ ರೀತಿಯ ಪ್ರಾಬ್ಲಮ್ ಇಜ್ಜಿ ಗೈಸ್ ಎಲ್ಲ ಪ್ರಾಂಶಿಗೆ ಜಾಂಡಿಸ್ ಅವು ಒಂದು ಬಬುಶುಕ್ಲ ಲೆಕ್ಕಲೆಗ್ಲ ದೇವರ ಆಶೀರ್ವಾದ ಅದಿಪ್ಪು ಒವೇ ರೀತಿ ಪ್ರಾಬ್ಲಮ್ ಇಜ್ಜಿ ರಡ್ಲ ಹುಷಾರಾದಿತ್ತ ಸೇಮ್ 5 days ಹಾಸ್ಪಿಟಲ್ ಇತ್ತೇರೆ ಓಕೆ ಎಂಕ್ಲೆಲ್ಲ ಡಿಸ್ಚಾರ್ಜ್ ಮಲ್ದೆ ಸಂಜ ಒಂದು ಈತೆಲ್ಲ ಡೆಲಿವರಿ ಸ್ಟೋರಿ ಗೈಸ್ ಬೇರೆಗ್ಲ ಪೋಡಿಪೋಗಲ ಉದ್ದೇಶ ಎನ್ನತ್ತು ಬಟ್ ಜಸ್ಟ್ ಬನ್ನಿ ಎಲ್ಗ ಡೆಲಿವರಿ ಪೊಣ್ಣ ಜನ್ಮ ಒಂಜಿ
ಮಾತೆರೆಗ್ಲು ತಿಕ್ಕುಜಿ ಗೈಸ್ ಒಳ್ಳೆ ಒಂಜಿ ನಮಕೊಂಜಿ ಅಪ್ಪೆ ಆಪುಲು ಪೊಣ್ಣ ಜನ್ಮ ಒಂಜಿ ಕಂಪ್ಲೀಟ್ ಆಪಲ್ ಪಂಡ ಒಂಜಿ ಬಾಲೆಗೆ ಜನ್ಮ ಕೊರ್ನ ಇರ್ತ ಬೊಕ್ಕನೆ ಅಂಚ ನಾನು ರಡ್ಡು ಜೋಕ್ಲೆ ಜನ್ಮ ಕೊಡ್ತೆ ಪನ್ಪೇರು ಕೆಲವೇರು ಈ ಶಿಕ್ಷಣ ಏನಕ್ಲೆಗ್ ಬಾಲ್ಯದ ಬಿತ್ತು ಮೋಕೆ ಪೂಜಿ ಅಂಚ ಬೊಕ್ಕ ಅವ್ಕ್ಲೆಗ್ ದಾಲೆ ಗೊತ್ತು ಪೆದ್ದಿನ ನಕಲ್ಲ ಬಂಗ ಬಂದು ದಾಲಿ ಇಜ್ಜಿ ಗೊತ್ತಾನೆ ಪನ್ಪು ನಕಲ್ 1000 ಮಲ್ಪೇರಿ C-ಸೆಕ್ಷನ್ಲ ನಾರ್ಮಲ್ನ ಬೇನೆ ಒಂಜಿ ಲೆಕ್ಕ 9 ತಿಂಗಳು C-ಸೆಕ್ಷನ್ అయినకಲ್ಲ 9 ತಿಂಗಳು ಬಂಜಿರ್ ಬಾಲೆ ಅಂದಿ ಒಂದು ನಾರ್ಮಲ್ అయినಕಲ್ಲ 9 ತಿಂಗಳು ಬಂಜಿರ್ ಬಾಲೆ ಅಂದಿ ಒಂದು ಅವೇ ಬಾಲೆ ಜೋಕುಲೆತ್ತ ಬಂಜಿರಿಪ್ಪುನು పెద్దన బేనేలత అయితే ఏత పడ 9 ತಿಂಗಳು ಬಂಜಿರ್ತಿ ಒಂದಲೆಗೆ ಬಾಲೆದ ಮಿತಾಸೆ ಪೂಜಾ ಇಂಚಿನ ಪುರ ಜನಕ್ಲು ಕನ್ಪೇರು ಅಪ್ಪಗನೆ ಎಂಕ ಬೇಜಾರಪ್ಪನು ಇದು ನಾರ್ಮಲ್ದಾಗ ಉಡೊಂಜಿ ಪಾತೆರು ಎಂಕ ಬೈದನು ಪೆದ್ದನ್ನ ಆಗದಾನೆ ಗೊತ್ತು ಪೆದ್ದದ ಮಕ್ಕಳ ಬಂಗ ಅಂದೆ ದಾನೆ ಯಾನು ಬೆದ್ದಿಜ್ಜನ ಎಂಕ ಸಿಸರೇನ ಅದು ಎಂಕ ಕುತ್ತುದನತ್ತೆ ಎಲ್ಲ ಬಂಜಿರ್ ಕೈ ಪಾತ್ರ ಅಪ್ಪಗೆ ಎತ್ತದು ಅಡಿಗೆ ಸ್ಟಿಚ್ ಮಾಡ ಅವು ಬೇನೆಜ್ಜ ಇಂಚಿನ ಪುರ ಪನ್ಪೇರು ಜನಕ್ಲೆ ಗೊಟ್ಟ ಆರು ಏನಿದ್ನಲ್ಲ ಪನ ನಾರ್ಮಲ್ ಅಂಡದಾನೆ ಸಿಸರೇನ್ ಅನ್ನಕ್ಲಿಗ ಜೋಕ್ಲು ಬೈತ ಆಸೆ ಪೂಜಾ పెద్దది నాలు అప్పేలే ఎంచినప్పుడు అవన్న పేర క్లీన్ బొండ పండు సైడ్ ఇప్పడు అయినా అండి ముందు ఇది బ్లాగ్ గైస్ ಎಲ್ಲ C-ಸೆಕ್ಷನ್ ಡೆಲಿವರಿ ಸ್ಟೋರಿ ಮುಂದು ಪಕ್ಕ ನಿಕ್ಲೆಗ್ ಇಷ್ಟ ಬಂದಿಲ್ಲ ಒಂದು ರೇಗ್ಲ ಪೋಡಿ ಪೋಲದ ನಾನು ಡೆಲಿವರಿ ಆಪಲ್ ನಾಕ್ಲಿರ್ಲಿ ಇತ್ತಿನ ತೂಪು ನಾಕ್ಲಿಂದ ಪೋಡಿ ಹೊಡ್ಚಿದ ಆಲ ತೊಂದರೆ ಇಜ್ಜಿ ನಾವಂತ ಓನ್ ನಾಕ್ಲಿ ಇತ್ತಿನ ನಮಗೊಂದು ಸಪೋರ್ಟ್ ಅದಿತ್ತು ನಾಕ್ಲಿ ಇತ್ತಿಲ್ಲ ದಾಲ ತೊಂದರೆ ಇಜ್ಜಿ ಪಕ್ಕ ಗೌರ್ಮೆಂಟ್ ಹಾಸ್ಪಿಟಲ್ ಅಂಚು ನಕ್ಲೋ ಇಜ್ಜಿ ಪ್ರೈವೇಟ್ ಪೋಪ್ ನಾಕ್ಲಿಗೆ ಆರಾಮ ಅಂಚ ದಾಲ ತೊಂದರೆ ಇಜ್ಜಿ ಇಂಕ್ಲು ಪೂರ ಗೌರ್ಮೆಂಟ್ಗೆ ಹೋಯ್ಲಿ ಸೊ ಚೂರು ಬಂಗಾಡ್ ಬಟ್ ಓಕೆ ಡಾಕ್ಟರ್ ನಕ್ಲಿ ನರ್ಸ್ ನಾಕ್ ಪೂರ ಮಸ್ತ್ ಎಡ್ಡೆ ಎತ್ತೇರು ಅಂಚ ಐ ಹೋಪ್ ನಿಕ್ಲಿಗೆ ಎಲ್ಲ C-ಸೆಕ್ಷನ್ ಡೆಲಿವರಿ ಸ್ಟೋರಿ ಸಿಸೇರಿಯನ್ ಡೆಲಿವರಿ ಸ್ಟೋರಿ ಇಷ್ಟ ಅನ್ಪಂದೆ ಬೊಕ್ಕ ಇಂಕ ಕೆಲವೊಂಜಿ ಮೂಮೆಂಟ್ ಬುಲ್ಪರ ಬರ್ತದೆ ಬಟ್ ಬುಲ್ಪುಜಿ ಅನ್ನ ಇಂಕ ಅವು ಎಲ್ಲನಾಗಿಜ್ಜೆ ಗೈಸ್ ತುಂಬುದ ಈ C-ಸೆಕ್ಷನ್ದ ಎಲ್ಲನಾಗ ಕೊಕ್ಕೇರೋಂದು ಪೋಡಿಗೆಲ್ಲ ಹಾಕ್ಕೊಂಡು ಅಂಚ ನಾನು ಎಲ್ಲ ಪೋಡ್ತಾ ನೋಡ್ಚಿ C-ಸೆಕ್ಷನ್ ಆಪಲ್ ಬರ್ಚಿ ರೇಗ್ಲ ಈತ ನಟ್ಟು C-ಸೆಕ್ಷನ್ ರೇಗ್ಲ ಬರ್ಚಿ ಎಲ್ಲ ಕುಕ್ಕರ್ ಸಿಟಿ ಅವನನ್ನು ಓಕೆ ಗೈಸ್ ನನ್ನ ಬ್ಲಾಗ್ ರೆಡಿಯಾಗಿ ಮುಂತವೆ ಐ ಹೋಪ್ ನಿಕ್ಲೆ ಪೂರ ಇಷ್ಟ ಬಂದಲ್ಲ ಇಷ್ಟ ನನ್ನ ಚಾನಲ್ ಹೋಗಿ ವೀಡಿಯೋಗೆ ಲೈಕ್ ಮಾಡ್ಬೇಕು ಸಬ್ಸ್ಕ್ರೈಬ್ ಆಲೆ ಪನ್ನ ಈ ಬ್ಲಾಗ್ ರೆಡಿಯಾಗಿ ಏನು ಮಾಡ್ತಾರೆ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕ ಟೇಕ್ ಕೇರ್ ಬೈ ಆ್ಯಂಡ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್